Hi guys and welcome to my YouTube channel Pooja Tulu Vlogs. ಎಂಕ್ ನಿಕ್ಲೆ ಒಂಜಿ ವಿಷಯ ಪನಿಯರುಂಡು ಸೊ ಎನ್ನ ಚಾನಲ್ ಡಿ ಅನ್ನ ಒಂಜಿ ಸಾಂಗ್ ಪಾಡ್ದೆ ಸೊ ಐನ್ ಎಂಕ್ ಇನ್ಸ್ಟಾಗ್ರಾಮ್ ಕೌಶಿಕ್ ಪನ್ಪಿನಾರ್ ಎಂಕ್ ಬೊಡದು ಕಂಪೋಸ್ ಮಲ್ದೆ ಸೆಂಡ್ ಮಲ್ತೀನಿ ಸೊ ಅವಿಂಗ್ ಮಸ್ತ್ ಇಷ್ಟ ಆದಿತ್ತು ನೈಕಿ ಅನ್ನ ಯೂಟ್ಯೂಬ್ ಡೈನ್ ಪಾಡ್ದೆ ವಿಡಿಯೋ ಪಾಡ್ದೀನಿ ಸೊ ಸುಮಾರು ಜನ ವೀಡಿಯೋಸ್ ತೂತಾರೆ ಅಂಚೆನೆ ಏರ್ ಮಾತ ತೂತಿಜಾರೆ ನಿಖಲ್ ಪೋದು ತೂಲೆ ನಿಕ್ಲೆಗ್ಲು ಮಿನಿ ಸಾಂಗ್ ಇಷ್ಟ ಆದಿತ್ತು ನಿಖಲ್ ಒಂಜಿ ವಿಡಿಯೋಗೆ ಲೈಕ್ ಮಲ್ಪುಲೆ ಅಂಚೆ ನಿಕ್ಲೆಗ್ ದಾದಲ್ಲ ಐತ ಬಗ್ಗೆ ಅನಿಸಿಕಿತ್ತು ನಾನು ನಿಖಲ್ ಕಮೆಂಟ್ ಸೆಕ್ಷನ್ ಪನೋಲಿ ಅಂಚೆನೆ ಯಾರನ್ನ ಇನ್ಸ್ಟಾಗ್ರಾಮ್ ಐಡಿ ನಾನು ಮುಲ್ಪ ಪೇಜ್ ಮುಲ್ಪ ಮೆನ್ಷನ್ ಮಾಡಿದೆ ಪೂರ ಕತೆ ಸೊ ಇನ್ನೇನು ಡೈಲಿ ವ್ಲಾಗ್ ಮಲ್ತಂದುಲ್ಲ ಸೊ ಇತ್ತ ಆಲ್ರೆಡಿ ನಾನು ಕಾಂಡೆ ವ್ಲಾಗ್ ಸ್ಟಾರ್ಟ್ ಮಲ್ತಿತ್ತೆ ಅಂಚೆ ಇತ್ತೆ ಏನು ಕಂಟಿನ್ಯೂ ಮಲ್ತೊಂದುಲ್ಲ ಸೊ ಇತ್ತೆ ಯಾನು ಆಲ್ರೆಡಿ ನಾನು ಲಾಸ್ಟ್ ವೀಡಿಯೋಡು ಯಾನು ಒಂಜಿ ಸ್ಮಿಟನ್ದ ಪ್ರಾಡಕ್ಟ್ದ ಬಾಕ್ಸ್ ಓದೋದಿತ್ತೆ ಆಯ್ತಾ ರಿವ್ಯೂದ ಒಂಜಿ ವೀಡಿಯೋ ಮಲ್ಪೆರುಂಡು ಐ ಬುಕ್ಕ ದಾದ ಇತ್ತನಲ್ಲ ಯಾನು ಎನ್ಕ್ಲೋಡಿಗೆ ಏನು ಶೇರ್ ಮಲ್ಪೆ ಸೊ ಇತ್ತೆ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ವಿಡಿಯೋ ಸ್ಟಾರ್ಟ್ ಮಲ್ಪನೇರು ದುಂಬು ಏರ್ ಪೂರ ಏನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರ ಐನಾತು ಬೇಗ ಸಬ್ಸ್ಕ್ರೈಬ್ ಒಂಜಿ ಮಲ್ಪುಲೆ ಅಂಚೆನೆ ಸುಮಾರು ಜನ ವೀಡಿಯೋಸ್ ತೂಪರ್ ಆಂಡ ಸಬ್ಸ್ಕ್ರೈಬ್ ಮಲ್ತೊಂದಿದ್ದಾರೆ ಸೊ ಸಬ್ಸ್ಕ್ರೈಬ್ ಬೇಗ ಮಲ್ಪುಲೆ ಅಂದರೆ ಲಾಸ್ಟ್ ವೀಡಿಯೋಸ್ ಲಾಸ್ಟ್ ಒಂದು 4-5 ವೀಡಿಯೋಸ್ ದಾದಂಗೆ ಗೊತ್ತಿದ್ದೆವು ಮಸ್ತ್ ಜನಕ್ಕೆ ರೀಚ್ ಆಗ್ತಿದ್ಜಿ ಸೊ ನಿಕ್ಲೈನ್ ತುದಿ ಜರ್ನಂಡ ವೀಡಿಯೋ ಪೋದು ತೂಲೆ ಅಂಚಪ್ಪ ಅಂದಿತ್ತೆ ವೀಡಿಯೋ ಸ್ಟಾರ್ಟ್ ಮಲ್ಪುಗ ಸೊ ಫಸ್ಟಿಗೆ ನಿಕ್ಲೆಗೆ ಒಂಜಿ ಪ್ಲ್ಯಾಂಟ್ ತೋಜವ ಸೊ ನೇನು ನಾನು ದೀತೀನಿ ಇಲ್ಲದಲ್ಲೇ ಮನಿ ಪ್ಲ್ಯಾಂಟ್ ಜಾಸ್ತಿ ಮನಿ ಆವಡ ನಾನು ಮನಿ ಪ್ಲ್ಯಾಂಟ್ ಇರ್ತೀನಿ ಸೊ ಶೋಕಿಜ್ಜ ಕ್ಯೂಟ್ ಇಜ್ಜ ಅಂಚ ಪೂರ ಕತೆ ಇತ್ತ ಫಸ್ಟಿಗಿತ್ತ ಏನು ರಪ್ಪ ಪಿದಡು ಪಿದಡ್ದು ಎಂಕಿತ್ತ ವೀಡಿಯೋಗು ರೆಡಿ ಆವಡು ಓಕೆ ಐಬಕ್ಕೆ ಏನು ಕೊಡೊಂಜಿ ಕ್ರಾಫ್ಟ್ ಮಲ್ತಿತ್ತೆ ಸೊ ಐನೇನಿಕ್ಲಿಕ್ಕೆ ತೋಜವೆ ಏನಿತ್ತವೆ ದಿನ ಆ್ಯಕ್ಚುಲಿ ನಿನ್ನ ಫ್ರೆಂಡ್ ಎಂಗೆ ಬರ್ಡೇ ಗಿಫ್ಟ್ ಕೊಡ್ತೀನಿ ನಾನು ಅಂಚ ನಾನೊಂಜಿ ಮೆಲ್ಲ DIY ಲಕ್ಕ ಮಲ್ತಿದ್ದೆ నేను ಶೋಕ್ ಮಲ್ತು ಹ್ಯಾಂಗ್ ಮಲ್ತೀನಿ ಸೊ ನೆಟ್ ನಿಕ್ಕಲ್ ದಾಲದಿ ಹೋಲಿ ಸೊ ಆ್ಯಕ್ಚುಲಿ ಆ ನೆಟ್ ಅವು ವಾಟರ್ ಪ್ಲಾಂಟ್ ಇದಿತ್ತೆ ಬಟ್ ಎಂದೆತ್ತದ ಆಯ್ಕೆ ಪಂಡ ಅವು ಬೂರುಂಡ ಬೆಡ್ಡಿಗೆ ಬೂರುಂಡು ಸೊ ಅವು ಫುಲ್ ಬೊಕ ಐಕ್ ಒಂಜಿ ಬೇಲಾಪನ ಬೊಡ್ಚಿ ಪಂದ್ಯ ನೆಂದಿತ್ತು ಏರ್ ಮಾತ ಯೂಟ್ಯೂಬರ್ಸ್ ಉಲ್ಲಾರು ಸೊ ನಿಕ್ಲೆಗೆ ಯಾನೊಂಜಿ ದಾದ ಪಲ್ಪರೇಕ್ ನಿಕ್ಲೆಗೆ ಒಂದೊಂಜಿ ಸೊಲ್ಯೂಷನ್ ಕೊರಂದಿಲ್ಲ ನಿಕ್ಲಿನ ಪ್ರಾಬ್ಲಮ್ಗೆ ಸೊ ಕೆಲವು ಸತಿ ಎಂಕ್ ಮೇಯ್ನ್ ಆದ ಯಾನ್ ಬ್ಯಾಕ್ಗ್ರೌಂಡ್ ದಾದ ಸೆಟಪ್ ಮಲ್ದೆ ಐಕ್ ಏನ ಟ್ರೈಪಾಡ್ದ ವಯರ್ದ ಲೆಂತ್ ಸಫಿಷಿಯಂಟ್ ಇಜ್ಜಿ ಪಂಡ ಅವು ಯಾನು ಓಡೆ ಹಿಂಗೆ ಕರೆಕ್ಟ್ ಆದ ಲೈಟ್ ಬೋರ್ಡ್ ಸೊ ಅಡೆ ಮುಟ್ಟ ಬರ್ಪುಜ ಅವು ಮನ್ನ ವಯರ್ ಮಸ್ತ್ ಶಾರ್ಟ್ ಉಂಡತ ಅಂಚ ಪ್ಲಗ್ ಹಿಡ್ದು ಯಾನು ಅಡೆ ಒಂದು ಎನ್ನ ಬ್ಯಾಕ್ಗ್ರೌಂಡ್ ಮುಟ್ಟ ಬರ್ಪುಜಿ ಸೊ ಐಕ್ ನನ್ನ ಈ ಒಂಜಿ ಪಿನ್ ಪಂಡೇರು ಸೊ ಒಂದು ಈತಿಲಿಯ ಪಿನ್ ಸೊ ಈ ಪಿನ್ ದಾದ ಪಂಡ ಈ ಪಿನ್ ಇತ್ತು ನಿಕ್ಲೆಗೆ ಪ್ಲಗ್ ಮಲ್ಪೊಡು ಇಜ್ಜಿ ನಿಕ್ಲೆ ಕರೆಂಟ್ ಇಜ್ಜಿಂಡೆಲ್ಲ ವೀಡಿಯೋ ಮಲ್ಪೋಲಿ ಅಂಚ ಈ ಪಿನ್ ದಾದ ಪಂಡ ಈ ಪಾರ್ಟ್ ನಮ್ಮ ಫೋನ್ಗೆ ಪ್ಲಗ್ ಮಲ್ಪೋಡು ಚಾರ್ಜರ್ ತಿಕ್ಕವತ್ತು ಅಂಚ ಮಲ್ಪೋಡು ಆಯ್ವಾಗ ಬ್ಯಾಕ್ ಸೈಡ್ ನಮ್ಮ ಟ್ರೈಪಾಡ್ದ ನೆಕ್ ಪ್ಲಗ್ ಮಲ್ತನ ನಾನು ಸೊ ಈಸಿಟ್ಟು ನಮಗೆ ಲೈಟ್ಲ ಪೊತ್ತುಂಡು ಕರೆಂಟ್ಲ ಬೋಡು ಇಜ್ಜಿ ಬಟ್ ಮೊಬೈಲ್ದ ಚಾರ್ಜ್ ಮಾತ್ರ ಚೂರು ಬೇಗ ಖಾಲಿ ಹಾಕೊಂಡು ಅವು ಮಲ್ಲೆ ಜೊತೆ ಪಿರರ್ ಚಾರ್ಜ್ ತಿಕ್ಕವಳಿ ನಮಕ್ ಸೊ ನಿಕ್ಲೆಗೊಂದು ಯಾನೊಂಜಿ ಐಡಿಯಾ ಕೊಡ್ರಿ ನಿಕ್ಕಲ್ ನಾನು ಪರ್ಚೇಸ್ ಮಲ್ಪೊಲಿ ನಿಕ್ಕ ಖಾಲಿ 50 ರೂಪೀಸ್ ಓಕೆ ನಿಕ್ಕಲ್ ಮುಂದು ತುದ್ದೇತ ನೋಡು ಸೀಟ್ ಟೈಪ್ ఒక ನಾರ್ಮಲ್ ಟೈಪ್ ಅವು ತುದ್ದೇತನಲ್ಲೇ ಸೊ ನಿಕ್ಲೆಗೆ ಏನೊಂದು ಸೊಲ್ಯೂಷನ್ ಕೊಡ್ರಿ ನಿಕ್ಲೆಗೆ ಇಷ್ಟ ಅಂದಿತ್ತಂದ್ರೆ ಓಕೆ ಹಬ್ಬ ಸೊ ಗಾಯ್ಸ್ ನಾವು ಸ್ಮಿಟಂದ ವೀಡಿಯೋ ಮಲ್ಪರಂಡು ಬಂದಿತ್ತೆ ಸೊ ಇನ್ನು ವೀಡಿಯೋ ಮಲ್ತಾಂಡು ಸೊ ಆಲ್ರೆಡಿ ಇನ್ನು ಬ್ಯಾಕ್ಗ್ರೌಂಡ್ ಸೆಟಪ್ ತುಲೆ ಇಂಚುಂಡು ಬಂದು ನಾವು ಬ್ಯಾಕ್ಗ್ರೌಂಡ್ ಯಾನು ದುಂಬು ಒಂದು ಡಿಸೈನ್ ಮಲ್ತಿತ್ತೆ ಅವು ಆ ಶೋಕ್ ಇಚ್ಛ ನಾವು ಪಂಡು ಮಸ್ತ್ ಗಡಿ ಜಾತಂಡು ಸೊ ಐಕ್ಯಾನ ಒಂಜಿ ಕಡೆ DIY ಮಲ್ತಿದ್ದು ಒಂದು ಇಂಚನ ಮಲ್ತಿದ್ದು ಮುಲ್ಪ ಫೇಲ್ ಆಯ್ತಿಕ್ಕದು ಅಲ್ಪ ಇಂಚನ ಕನೆಕ್ಷನ್ ಕೊಡ್ದು ಎಂಚ ಮಲ್ತಿದ್ದು ಮಲ್ದೆ ಸೊ ಆ ವೀಡಿಯೋ ನಾನು ಅಪ್ಲೋಡ್ ಮಲ್ತೆ ಬ್ಲಾಗ್ದ ನೆಕ್ಸ್ಟ್ ಅವೇ ವೀಡಿಯೋನ ಅಪ್ಲೋಡ್ ಮಲ್ತೆ ಈಗ ತೂಲೆ ಸೊ ನೆಕ್ಸ್ಟ್ ಇತ್ತೆ ಹಿಂಗೆ ಆ್ಯಡ್ಸೆನ್ಸ್ ದ ಪಿನ್ ಪಾಡಿರುಂಡು ಸೊ ಪ್ರೊಸೀಜರ್ ಮಾತನ್ನು ತೂತೆ ಬಟ್ ಕೇರ್ಫುಲ್ ಆದಿತ್ತೆ ಪಾಡು ಟೇಕ್ ಡೀಪ್ ಬ್ರೆತ್ ಅಲ್ಪ ಪಿದೆ ಇಚ್ಚಿನ ಗಲಾಟೆ ಅವನುಂಡು ಸೊ ಪಿದೆ ಪೋಯ್ ತೂಕದ ದಪ್ಪನು ಗಾಯ್ಸ್ ಇತ್ತೆ ಅನಿಕ್ಲೆಗೆ ದಾತೋಜ ಪಂಡ ಪಿಟ್ಟಿ ಕೂರಿದ ಕಿನ್ನಿನ ತೋಜವ ಐಶಾ ಬಾಸ್ ತುಲೆ ಫೋಕಸ್ ಹಾಪುಜೋ ತುಲೆ ಕೋರಿದ ಕಿನ್ನಿಲು ಮುಳ್ಳುಂಡು ಕೋರಿ
ಸೇಮ್ ಅವಲೆ ಎಂಚೊಂಡು ಅವಲೆ ಒಕ್ಕ ಓದು ಅಲ್ಪ ಒಂಜುಂಡು ಅಲ್ಪ ಲೈಟ್ ತೋದಿನ ಅವಳು ಒಂಜಿಂದು ಮುಳ್ಳುಂಡು ನಿದಾದ ಪಂಡ ಯಾನೊಂಜಿ ಮದ್ರೆಂಗಿ ತೂದು ಒಂಜಿ ಮದ್ರೆಂಗಿ ಮೊಲ್ಲ ಮಿತ್ತೆ ಟ್ರೈ ಮಲ್ತಿತ್ತಾವೆ ಎಂಚ ಆತು ನಂದು ನಿಕಲ್ ತುಳಿ ಕೈ ವರ್ದಾತನು ಅಲ್ಲ ಕೈ ವರ್ದ ಏಕೆ ಅಂದಾದ ಮನ್ನಿ ಸರಿ ಪತ್ತು ಓ ಇಂಚ ಬರ್ತದೆ ಇಂಚ ಬಂತು ಸೊ ಇಂಚ ಬರ್ತದೆ ನಂದು ಮೊಲ್ಲ ಮದ್ರೆಂಗಿ ದುವಾ ನಮ್ದು ಅಂಬಿ ಪಾಟಿಲ ಕಾತು ನಾವು ಅವ ಅವತ್ತವ ನುಂಗಿ ಬೊಕ್ಕ ಶೋಕಾಪ್ ನಾವು ಪಂಡ ಮಿಡಲ್ ಪೂಲ ಕಂಚ ಡಿಸೈನ್ ಅವು ಇಂಚ ಮಲ್ಲ ಮದ್ರೆಂಗಿ ಅವೇನ ಮದ್ರೆಂಗಿ ಫಸ್ಟ್ ಟೈಮ್ ಅಂಚದಿ ತುಲೆ ಸೈಡ್ಗೆ ತಿಂತುಲೆ ಎನ್ನ ಕೈ ಬರ್ತಾಗೆ ಬಿರ ಓಡೆ ಕೈ ಪಂಡ ಯಾ ಫಸ್ಟ್ ಟೈಮ್ ಅಂಚದೀನಿ ಆತು ಶೋಪುಡದಿ ದಪ್ಪನೆ ಮದ್ರೆಂಗಿ ಮತ್ತೆ ದೀಪ ಜೀವಿ ಅಂಡ ಮೇನ ಬೇತೀನಿ ಸ್ಟಿಕ್ಕರ್ ಬತ್ತವಡಿಗೆ ಸ್ಟಿಕ್ಕರ್ ಬತ್ತಾರೆ ಬರ್ಲಿ ಗಜ್ಜಿ ಆಪು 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 ಜಾಪು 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 ಜಾಬ ಆಪು ಜಾಪು ತುಲೆ ಕಲುವೆನ್ ತುಲೆ ದಾದ ಮಲ್ತೊಂದುಲ್ಲೆ ದಾದು ಮಾಯ್ಶ್ಚರೈಸರ್ ಹತ್ತವು ಅವಡೆ ಪಾಡ್ನವಲ್ಲ ಓ ವೆರಿ ಗುಡ್ ನೆಕ್ಸ್ಟ್ ಯಾವ ಸೊ ಗೈಸ್ ಫೈನಲಿ ಇತ್ತ ವ್ಲಾಗ್ ಎಂಡ್ ಮಲ್ಪುನ ಟೈಮ್ ಬತ್ತಂಡು ಸೊ ಇನ್ನಿತ್ತ ದಿನತ್ತ ಒಂಜಿ ಬೆಸ್ಟ್ ಥಿಂಗ್ ದಾದ ಪಂಡ ಬೆಸ್ಟ್ ಬುಕ್ ಒಂಥರ ಒಂಜಿ ನರ್ವಸ್ ಥಿಂಗ್ ದಾದ ಪಂಡ ಏನು ಅವು ಗೂಗಲ್ ಆ್ಯಡ್ಸೆನ್ಸ್ಗೆ ಬ್ಯಾಂಕ್ ಡೀಟೇಲ್ಸ್ ಪಾಡ್ನಾಗ ಮಾತ್ರ ದಾದನ್ ಪಂಡ ನಾವು ಆ್ಯಡ್ಸೆನ್ಸ್ಗೆ ಬ್ಯಾಂಕ್ ಡೀಟೇಲ್ ಪಾಡ್ನಾಗ ಮಾತ್ರ ಚೂರು ನರ್ವಸ್ ಅವನು ಪಂಡ ಫ್ರಾಡ್ ದತ್ತು ಆಂಡಲ್ಲ ಬ್ಯಾಂಕ್ ಡೀಟೇಲ್ಸ್ ಪಾಡ್ನಾಗ ನಮಕ್ ಚೂರು ಪಂಡ ಪೋಡಿಗೆ ಎಲ್ಲ ಹಾಕ್ಕೊಂಡಾತ ಸೊ ಅಂಚ ಬಟ್ ಫೈನಲಿ ಅವು ಪೂರ ಆಂಡ್ ನನ್ನ ಬ್ಯಾಂಕ್ಗೆ ಪೂದಕ್ಕಿಂದ ಅದೊಂದು ಕೋಡ್ ಅವು ಮತ್ತು ಅದೇ ತೊಂದ್ರುಂಡು ಸೊ ಅವು ಮತ್ತು ಮಲ್ಪೊಡ್ ನಾನು ಸೊ ಈ ಬ್ಲಾಗ್ ನಾನು ಇಡೆಗೆ ಏನು ಮಲ್ತಂದಿಲ್ಲ ಅವರಿಗೆ ಇಷ್ಟ ಅಂಡ ಎಕಡ್ಲ ಪಂಡ ವೀಡಿಯೋಗೆ ಲೈಕ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪಂಡದು ಸೊ ವಿಡಿಯೋ ಇಷ್ಟ ಅಂಡ ವೀಡಿಯೋಗೆ ಲೈಕ್ ಮನ್ಪುಲೆ ಅಂಜನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಓಕೆ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಬಾಕಿಲ್ ಪಾದ್ ಅಪ್ಪು